Hi ಮತ್ತಿರೆಗ್ಲಾ hi ಪಂದು ಇಂಥ ವಿಡಿಯೋನನ್ನು ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ಅಂಚ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತುಪಿನಿಂದಂಡ ಸಬ್ಸ್ಕ್ರೈಬ್ ಮಲ್ಜಂಡ ಸಬ್ಸ್ಕ್ರೈಬ್ಲ ಮಲ್ಪ್ಲೆ ಅಂಚೊಂಜಿ ಲೈಕ್ಲ ಮಲ್ಪ್ಲೆ ಕಾಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ವಿಡಿಯೋ ಕಂಟಿನ್ಯೂ ತುದು ಸಪೋರ್ಟ್ಲ ಮಲ್ಪ್ಲೆ. ಇನಿ ಯಾನ್ ಮಲ್ಪುನ ರೆಸಿಪಿ ದಾದನ್ ಪಂಡ ಒಂಜಿ ಸ್ಪೆಷಲ್ ಆದಿತ್ತಿನ ರೆಸಿಪಿ ನಮಕ್ ಏದಾಗ ಬೋಡು ಅದಾಗ ತಿಕ್ಕುನಂಚಿನತ್ತು ಚಪುರು ಪೊಡು ತಿಕ್ಕುನಂಚಿತ್ತಿನ ಯಾನ್ ಇನಿ ಒಂಜಿ ತುದೆ ಮೀನು ಪೊಂತುಲೆ ಐತ ಫ್ರೈ ಮಲ್ತು ತೋಜೊಂದುಲ್ಲೆ ಕಿಜನ್ ಮೀನ್ದ ಫ್ರೈ. ಅವು ಒಂತೆ ತಿಕ್ಕುಂಡು ಪಂಡ ಬಲೆ ಪೂರ ಪಾಂಡ ಕಮ್ಮಿ ತಿಕ್ಕುನು ಚ ಆ ಮೀನ್ದ ಫ್ರೈ ಮಲ್ಪೆ ಮಾತ್ರ ಮಸ್ತ್ ಜನ ಎನ್ನುವೆರ್ ಚಪ್ಪೆ ನೀರ್ದ ಮೀನು ಎಡ್ಡೆ ಇಪ್ಪುಜಿ ಪಂದ್ ಅವೆನ್ ಮಲ್ಪುಲೆಕ ಮಲ್ತುಂಡ ಅವ್ಲ ಮಸ್ತ್ ಶೋಕ್ ಆಪುಂಡು. ಎಂಚ ಮಲ್ಪುನು ಪಂದ್ ವಿಡಿಯೋನು ಕಂಟಿನ್ಯೂ ತುಲೆ ಸ್ಕಿಪ್ ಮಲ್ಪೊಡ್ಚಿ ಅದ ನಿಕ್ಲೆಗ್ ಗೊತ್ತಾಪುಜಿ step by step ತೂಯರಿಂದಾಂಡ ನಿಕ್ಲೆಗ್ ಅಂದಾಜ್ ಆಪುಂಡು ಮೀನು ಎಂಚ ಮಲ್ತುಂಡನೆ ಆ ಈತ್ ಟೇಸ್ಟ್ ಆವು ಪಂದ್ ಚ ಅವೆನ್ ಎಂಚ ಮಲ್ಪುನು ಪಂದ್ ವಿಡಿಯೋನು ಕಂಟಿನ್ಯೂ ತುಲೆ ಸ್ಟಾರ್ಟ್ ಮಲ್ಪೊಡೈತೆ. ಆಜಿ ಉಂಡು ಕಿಜನ್ ಮೀನು ಎನ್ನ ಮಾಮಗರ್ನ ಫ್ರೆಂಡ್ ಕೊಡ್ತೀನಿ ಫ್ರೆಶ್ ಅದು 10 ದಿನ ತುದೆತ ಮೀನುಂದು. ಕೆಲವರು ಒಂದು ಇಷ್ಟ ಪೂಜಿ ಪನ್ಪೆರ್ ಕೆಲವರಿಗೆ ಮಸ್ತ್ ಇಷ್ಟ ಇಪ್ಪುಂಡು ಯಾನ್ ತಿನ್ಪೆ ಉಂಡ ಒಂದು ಫ್ರೆಶ್ ಮೀನು ತುಲೆ ಮೀನು ಎಂಚ ಉಂಡು ತೋಜಾವೆ ಒಂದೊಂದು ಒಂಚೂರು ಮಲ್ಪರೆ ಬಂಗ ದಾಯಕ್ ಪಂಡ ಒಂದಂತೆ ನಮ್ಮ ಕಡಲ್ದ ಮೀನು ಹಿಡ್ದು ಜಾರ್ನು ಜಾಸ್ತಿ ಕೈಟ್ ಹಿಡ್ದು ಮಸ್ತ್ ಪೊಡಸ್ಲ ಇಪ್ಪುಂಡು. ಎಂಚ ಮಲ್ಪುನು ಪಂಡ ಐಕ್ ಒಂತೆ ಬೆಚ್ಚ ಬೆಚ್ಚ ಬೊಣ್ಯ ಬೆಚ್ಚ ಬಣ್ಣ ದಿಕ್ಕೆಲ್ಗೆ ತತ್ತು ಒಂತೆ ನೀರು ಬೂರಂದಿನ ಅಂಚಿನ ಬೊಂಜನು ರಡ್ಡ್ ಸೈಡ್ಗ್ಲ ತಾಗವಡು ಫಸ್ಟ್ ಕೈಟ್ ಜಾರ್ರೆ ಬಲ್ಲಿ ಬಂದು ಅವಾಗ ಕ್ಲೀನ್ ಮಲ್ಪನಾಗ ಪೋಪುಂಡಲ್ಲ ತೊಂದರೆ ಇಜ್ಜೆ ತಾಗಾದು ನೆತ್ತ ಪೊಡಸು ಗೆತ್ತದು ಮೀನನ್ನು ಕ್ಲೀನ್ ಮಲ್ಪೊಡು. ಒಂದು ಮಸ್ತ್ ಜನ ಚಪ್ಪೆ ಮೀನು ಪಂದು ತಿನ್ಪುಜೆರ್ ಬೊಕ್ಕ ಕೆಲವರು ತಿನಂದಿನಗುಲು ಶೀಂದ್ಲ ಪನ್ಪಿನಗುಲು ಉಲ್ಲೆರ್ ಆಂಡ ತಿನ್ಪಿನ ಕಲೆಗ್ ನೆತ್ತ ರುಚಿ ಗೊತ್ತಿಪ್ಪುಂಡು ಹೆಲ್ದಿ ಆಯಿನಂಚಿತ್ತಿನ ಒಂದು ಮೀನು. నేను ಕ್ಲೀನ್ ಮಲ್ತೊನುವೆ ಪೂರ ಆಜಿ ಮೀನನ್ನ ಕ್ಲೀನ್ ಮಲ್ತಾಯಿ ಬೊಕ್ಕ ನೆತ್ತ ಪೂರ ಪೊಡಸ್ ಜಾಸ್ತಿ ಇಪ್ಪುಂಡು ಅವೆನ್ ಕಲೆದು ಕ್ಲೀನ್ ಆದ್ ಇಂಚ ಉಂಡು ಮೀನು ಫ್ರೆಶ್ ಮೀನು ಬಾರಿ ಶೋಕುದ ಮೀನ್ಲ ಮಸ್ತ್ ಮಾಸ ಇಪ್ಪುಂಡು ಮೀನುಡು. ಐಕ್ ಒಂತೆ ಮಂಜೊಲ್ ಪಾಡೊಡು ಬೊಕ್ಕ ಒಂತೆ ಉಪ್ಪು ಪಾಡೊಡು ಒಂದು ಮೀನುಗ್ ಮಂಜೊಲ್ ಮಾತ್ರ ಒಂತೆ ಜಾಸ್ತಿ ಒಂದು ತುದೆ ಮೀನು ಒಂತೆ ಪೊರಲ್ ಇಪ್ಪುಂಡು ಕಡಲ್ದಾಲ ಇಪ್ಪುಂಡು ಆಂಡ ತುದೆ ಮೀನು ಒಂತೆ ಜಾಸ್ತಿ ಪೊರಲ್ ಐಕೇನು ಉಪ್ಪು ಪಾ ಮಂಜೊಲ್ ಪಾಡ್ದು ನಿಗಲೆ ಟೈಮ್ ಇತ್ತುಂಡ ಒಂದಿನ ಒಂಜಿ 7 ಗಂಟೆ ಇಂಚನೆ ಬುಡ್ಲೆ ಒಂದು ಚಪ್ಪೆ ಇಪ್ಪುಂಡತೆ ಉಪ್ಪು ಇತ್ತು ನೋಡು ಮೀನು ಆತು ಪೊರ್ತು ಬುಡಿಯರಂದಂಟ ಮೀನು ನಿಗಲಿಗೆ ಕಡಲ್ದಾನ ತುದೆತಾನ ಪಂದ್ ಕನ್ಫ್ಯೂಸ್ ಆಪುಂಡು ಆತು ಶೋಕ್ ಆಪುಂಡು. ಉಪ್ಪು ಮಂಜೊಲ್ ಮಾತ್ರ ಸರಿ ಮೀನಿಗೆ ತಾಗ ದೀವೊಡು ಬೊಕ್ಕ ಮೀನನ್ನು ಬರ್ತದು ದೀವೊಡು ಮೀನನ್ನು ಬರ್ತದು ಉಪ್ಪು ಮಂಜೊಲ್ ತಾಗೋಡು ಅದಾಗ ಮಾತ್ರ ಮೀನು ಲಾಯ್ಕ್ ಉಪ್ಪು ಬೊಕ್ಕ ಮಂಜೊಲ್ ಒಯ್ತೊನುಂಡತೆ ಅಂಚದ ಪೊರಲ್ಲ ಬರ್ಪುಜಿ ಬೊಕ್ಕ ರುಚಿಲ ಮಸ್ತ್ ಶೋಕ್ ಆಪುಂಡು. ಇತ್ತೇನು ಒಂದೇನು ಪೂರ ಪಾಡ್ದು ಒಂಜಿ ಡಬ್ಬೆಗ್ ಪಾಡ್ದು ಅನ್ನ ದೀಪೆ ಒಂತೆ ಪೊರ್ತು ಒಂದು ಮ್ಯಾರಿನೇಟ್ ಆದ್ ಇಪ್ಪಡು ಐಟುಡು ಬೊಕ್ಕ ತುಲೆ ಗೆತ್ತಾಯಿ ಬೊಕ್ಕ ಉಪ್ಪು ಮಂಜೊಲ್ ತಾಗಾದಿನ ಪೂರ ಒಂದು ಮೀನು ಒಯ್ತಂದಿಪ್ಪುಂಡತೆ ಐಡ್ದು ಬೊಕ್ಕ ಒಂದೇನು ಸರೀಟು ಲುಂಬೋಡು ರಡ್ಡು ಮೂಜಿ ಸರಿ ಸರಿ ಲುಂಬೋಡು ಮೀನನ್ನು ಮೀನು ಲುಂಬುದಾಯಿ ಬೊಕ್ಕ ತುಲೆ ಐತ ಮಂಜೊಲ್ ಒಂತೆ ಪೋದು ಒಂತೆ ಇಂಚಾಪುಂಡು. ನನನೆಕ್ ಮಸಾಲ ರೆಡಿ ಮಲ್ಪುಗ ಶುಂಠಿ ಬೊಕ್ಕ ಬೆಳ್ಳುಳ್ಳಿನ ಪೇಸ್ಟ್ ಮಲ್ತತ್ತು ಗುದ್ದುದು ಪಾಡೋಡು ನೆಟ್ ಜ ಗ್ರೇಟ್ ಮಲ್ತದ್ದು ಪಾಡೋಡು ನೆಕ್ ಒಂದು ರುಚಿ ಲಾಯ್ಕ್ ಬರ್ಪುಂಡು ಫ್ರೆಶ್ ಆದ್ ಮಲ್ತಿನ ಸರಿ ಪೂರ ಮೀನುಗ್ಲ ಒಂದೇನು ತಾಗವಡು ಮೀನ್ದ ಬಂಜಿದ ಸೈಡ್ಗೆ ಪಾಡೋಡು ನೀನು ಇಂಚ ಮಲ್ಪಲೆ ಅದ ತುದೆ ಮೀನು ಪಂದ್ ಎರೆಗ್ಲ ಗೊತ್ತಾ ಒಂದು ರೆಸಿಪಿ ತೂದು ನಿಕುಲ ಟ್ರೈ ಮಲ್ಪಲೆ. ಹೆಚ್ಚಿನಗುಲ ಅದಗದಗನೆ ಮೀನು ಮಲ್ಪುವೆರ್ ಅದಾಗ ಐಕ್ ಮಸಾಲ ಪತ್ತುಜಿ ಅಂಚಾದ ಅವು ಟೇಸ್ಟ್ ಅಂಚ ಬರ್ಪುಂಡು. ಇತ್ತೆ ಖಾರಗ್ಲ ಅಂಚನೆ ಮುಂಚಿದ ಪೊಡಿ ಯಾನ್ ಖಾರ ಮಲ್ತು ಮಲ್ಪುವೆ ಪಂಡ ಖಾರ ಎಲ್ಲ ಇತ್ತುಂಡನೆ ಅವು ರುಚಿ ಆಪಿನ್ ಮೀನು. ಒಂದು ಯಾನ್ ಫಸ್ಟ್ ಟೈಮ್ ಅತ್ ತಿನ್ಪಿನಿ ಯಾನ್ ತುದೆ ಮೀನು ಇತ್ತಂಡ ಏಪಲ ತಿನ್ಪ ಬೊಕ್ಕ ಉಪ್ಪು ಸುರುಟ್ ನಮ್ಮ ಲುಂಬುದಿತ್ತತೆ ಅಂಚದ ಉಪ್ಪು ಕುಡೋರ ಪಾಡುಡು ಒಂತೆ ಫಸ್ಟ್ ಪಾಡ್ದಿ ನಾವು ಮೀನು ಒಯ್ತೊಂದಿಪ್ಪುಂಡು ಆಂಡ ಮಸಾಲ ಪಾಡ್ದು ನಮ್ಮ ರವಾ ಫ್ರೈ ಮಲ್ಪುನತೆ ಅಂಚಾದ್ ಉಪ್ಪು ಒಂಚೂರು ಬೋಡು ಆಪುಂಡು. ಯಾನ್ ವಿನಿಗರ್ ಪಾಡುಂಡೆ ಪುಳಿಕ್ ಲಿಂಬೆದ ರಸ ಪುಳಿತ ಅಂಶದ ಓಲ ಪಾಡೊಲಿ ಐಕ ವಿನಿಗರೇ ಪಾಡೋಡು ಬಂದಿಚ್ಚೆ ಯಾನ್ ವಿನಿಗರ್ ಪಾಡೊನ್ನಿ ವಿನಿಗರ್ ಮಂತೆ ಜಾಸ್ತಿ ಪುಳಿಪುಣತೆ ಒಂದು ಒಯ್ತೊಂದು ಬಾರಿ ಶೋಕ್ ಆಪುಂಡು ಪಂದ್ ತುಲೆ ಬಂಜಿದ ಸೈಡ್ಗ್ಲ ಸರಿ ತೇತೊಂದುಲ್ಲೆ ದಾಯಕ್ ಪಂಡ ಮಸಾಲ ಬೊಕ್ಕ ಒಂದು ಬೆಳ್ಳುಳ್ಳಿ ಶುಂಠಿ ಪೂರ ಉಂಡತೆ ಅವು ನಮ್ಮ ಬರ್ದ ತುಲೆ ಐತ ಇಡೆ ಇಡೇಕ್ ಪಾಡೋಡು ಐತ ರುಚಿಯೇ ಬೇತೆ ಬರ್ಪುಂಡು. ಯಾನ್ ಬಾಯ್ಡ್ ಪನ್ಪಿನೆಡ್ ನಿಕುಲು ಏಪಲ ತಿಕ್ಕಂಡ ಟ್ರೈ ಮಲ್ತುಲೆ ಕೆಲವು ಕಡೆಟ್ ತುದೆ ಮೀನುಗೋಸ್ಕರ ಮಸ್ತ್ ಜನ ಬೋಡು ಬೋಡು ಪನ್ಪಿನಕುಲು ಇಪ್ಪುವೆರ್ ಕೆಲವು ಕಡೆ ತಿಕ್ಕುಜಿ ಕೆಲವು ಕಡೆಗ್ ಅವು ಇಷ್ಟ ಆಪುಜಿ ಎಡ್ಡೆತ್ತು ಪಂದ್ ತಿನಂದೆ ಕುಲ್ಲುವೆರ್ ಚ ಬರ್ದಿನಡೆ ಮಸಾಲ ಸರಿ ತಾಗಾದು ದೀವೊಡು ಮಸಾಲ ತಾಗದ್ಲ ಅಂಚನೆ ಒಂಜಿ 2-3 ಗಂಟೆ ದೀವೊಡು ಮಸಾಲ ಒಯ್ತೊಂಡ್ರಿಗ್ ಅದಗನೆ ಶೋಕ್ ಆಪಿಂತುಲೆ ಯಾನ್ ಬಂಜಿದ ಸೈಡ್ಗ್ ಬರ್ದಿನ ಸೈಡ್ಗ್ ಪೂರ ಕರೆಕ್ಟ್ ಪಾಡುಂಡೆ. ಒಂದು ಕಿಜನ್ ಪನ್ಪೆನೆ ಒಂದು ಮೀನುಗ್ ಕೆಲವು ಮೀನು ಒಂತೆ ಜಾಸ್ತಿ ಒಂದು ಸ್ಮೆಲ್ ಇಪ್ಪುಂಡು ಯಾನ್ ಇಪ್ಪುಜಿಂದ್ ಪನ್ಪುಜಿ ಆಂಡ ಉಂದು ಮಸ್ತ್ ಲಾಯ್ಕ್ ಫ್ರೆಶ್ ಮೀನ್ಲ ಬೊಕ್ಕ ಟೇಸ್ಟ್ಲ ಮಸ್ತ್ ಲಾಯ್ಕ್ ಇಪ್ಪುಂಡು. ಮ್ಯಾರಿನೇಟ್ ಮಲ್ತದ ಒಂಜಿ 3 ಗಂಟೆ ದೀದಿತ್ತೇನ್ ಐಟುಡು ಬೊಕ್ಕ ಇತ್ತೇನ್ ರವ ಪಾಡ್ದು ತವಾ ಫ್ರೈ ಮಲ್ತೊಂದುಲ್ಲೆ ಇಂಚ ರವ ಲಾಗೆತೊಂದೆ. ಒಂದು ಮೀನು ಎರೆಗ್ಲ ನಿಕುಲು ಪನಂದೆ ಪಿನಿ ಕೊರಿಯರಂದಾಂಡ ಎರೆಗ್ಲ ಗೊತ್ತಾಪುಜಿ ಉಂದು ಕಡಲ್ದ ಮೀನ್ ಅತ್ತು ಚಪ್ಪೆ ನೀರ್ದ ಮೀನ್ ಅಂತ ಪಂಡ ಇಂಚ ಮಲ್ತಾಡ ಮಾತ್ರ. ತವ ಕೊಂತೆ ತಾರೆದೆಣ್ಣೆ ಪಾಡ್ದೆ ಅನ್ನು ಮೀನ್ ಫ್ರೈ ಮಲ್ಪುನು ನಿಕ್ ತಾರೆದೆಣ್ಣೆ ಪಾಡ್ಲೆ ಬೊಕ್ಕ ಬೇತೆ ಎಣ್ಣೆದ ಟೇಸ್ಟ್ ಒಂತೆ ಚೇಂಜ್ ಉಪ್ಪುಂಡು. ತಾರೆದೆಣ್ಣೆ ಪಾಡ್ದು ಒಂತೆ ಬೇರ್ ಸೊಪ್ಪು ಪಿನಿ ಪಾಡ್ದು ಒಂದು ಮೀನ್ ಫ್ರೈ ಮಲ್ಪಲೆ ಖಂಡಿತ ಏರ್ಲ ಬುಡ್ಚಿಂದ ಪನ ಏರ್ಗ್ಲ ಗೊತ್ತುಲ ಒಂದು ಆತಿಡ್ಡೆ ಟೇಸ್ಟ್ ಆಪುಂಡು. ಒಂಜಿ ಮೀನ್ ಮಾತ್ರ ಮಸ್ತ್ ಮಲ್ಲ ಇತ್ತುಂಡು ಯಾನ್ ಅವೇನ್ ಫಸ್ಟ್ ಪಾಡುಂಟೆ ಫ್ರೈ ಮಲ್ಪರೆಗ್. ಫಸ್ಟ್ ಒಂತೆ ಫ್ಲೇಮ್ ಹೈ ದಿವೋಡು ಐಟುಡು ಬೊಕ್ಕ ಮೀಡಿಯಂ ಸ್ಲೋ ಫ್ಲೇಮುಡು ಫ್ರೈ ಮಲ್ಪೋಡು. ಒಂಜಿ ಸೈಡ್ ಏನು ಹೈ ಫ್ಲೇಮ್ ದೀದಿತ್ತತೆ ಟರ್ನ್ ಮಲ್ತ್ ಪಾಡ್ವೆ ಐಟುಡು ಬೊಕ್ಕ ಕುಡೊಂಜಿ ಸೈಡ್ ಒಂತೆ ಹದೋಟು ಕಾಯಡು. ಇತ್ತೆ ಬೇರ್ ಸೊಪ್ಪು ಒಂತೆ ಜಾಸ್ತಿ ಪಾಡಿಯ ಯಾನ್. ಟರ್ನ್ ಮಲ್ಪುಗ ಒಂದೇನು ಟರ್ನ್ ಮಲ್ತೊಂದಿತ್ತು ಇತ್ತೆ ಒಂಜಿ ಸೈಡ್ ತುಲೆ ಹದೋಟು ಕಾಯೊಂದು ಬೈತೇನೆ ಮಸ್ತ್ ಕರೆಂಟ್ ದಿಚ್ಚಿ ಅಂಚನೆ ಸ್ಲೋ ಮೀಡಿಯಂ ಫ್ಲೇಮ್ ದೀದು ಫ್ರೈ ಮಲ್ಪೋಡು. ಒಂದು ಸೈಡ್ ಕಾಯ್ದುಂಡತೆ ಇತ್ತೆ ಕಾಯಿ ನೆಡ್ದು ಬೊಕ್ಕ ನೆತ್ತ ಬಂಜಿದ ಸೈಡ್ ಆವಡು ಬೆರಿತ ಸೈಡ್ ಕಾಯಿ ದಿಪ್ಪುಜವು ಪಂಡ ಮೀನ್ಲ ಮಲ್ಲ ಉಂಡತೆ ಮಸ್ತ್ ಮಾಸಲೆ ಉಂಡು ಲಾಯ್ಕುಂಡು. ಬೆರಿತ ಸೈಡ್ ಬೊಕ್ಕ ಬಂಜಿದ ಸೈಡನ್ನ ತಿರ್ಗ ತಿರ್ಗದು ಕಾಯಿ ಆವಡು. ಇತ್ತೆ ಕಾಯ್ದುಂಡು ನೇನು ತವಡ್ದೆ ಅನ್ನ ಗಿತ್ತದ ಒಂಜಿ ಪ್ಲೇಟಿಗೆ ಪಾಡುವೆ. ತೂಲೆ ಮೀನ್ ಫ್ರೈ ಮಲ್ತಿನ ಎಂಚಾತುಂಡು ಬಂದು ಪಂಡ ಬಾಯಿಡ್ ನೀರು ಬರ್ಪಿನ ಅಂಚನೆ ಟೇಸ್ಟ್ ಇಪ್ಪುಂಡು ಆತ್ ಶೋಕ್ ಆಪುಂಡು. ಚಪ್ಪೆ ನೀರ್ದ ಮೀನ್ ಪಂದು ಏರ್ಲ ಅಂಚ ತಿನಂದೆ ಕುಲ್ಲು ನಕಲೆಕ್ಲ ತಿನ್ಪಿನ ಅಂಚಿನ ಟೇಸ್ಟ್ ಬರ್ಪುಂಡು ನೆಟ್ ಮಸ್ತ್ ಶೋಕ್ ಆಪುಂಡು. ಯಾನ್ ಪನ್ಲೆಕ್ಕ ನಿಕ್ಕುಲ್ಲ ಏಪಲ ಮೀನ್ ತಿಕ್ಕಂದ್ರ ಟ್ರೈ ಮಲ್ಪಲೆ. ಐಕ್ ಉಪ್ಪು ಬೊಕ್ಕ ಖಾರ ಕರೆಕ್ಟ್ ಪುಳಿ ಮೂಜಿ ಕರೆಕ್ಟ್ ಪಾಡ್ಯರಂದಾಂಡ ಕಡಲ್ದ ಉಪ್ಪು ನೀರ್ದ ಮೀನ್ ದಾತೆ ಟೇಸ್ಟ್ ಆಪುಂಡು. ಒಂದು ಕಿಜನ್ ಮೀನ್ ಪನ್ಪಿನಿಕ್ ನಿಕ್ಕುಲ ಏಪಲ ಏರ್ಲ ತಿಂದಿತ್ತಡಲ ಕಮೆಂಟೆಡ್ ಪನ್ಲೆ ಎಂಕ್. ಕೆಲವರು ತಿನ್ಪುಜರ್ ಮಸ್ತ್ ಜನ ತಿನ್ಪುಜರ್ ಪಂಡ ಎಡ್ಡೆ ಆಪುಜ ಆಯ್ತಾ ಟೇಸ್ಟ್ ಪಂದು. ಇತ್ತೆ ಮೀನ್ ಏನೋ ನಿಕ್ಲಗ ಚೂರು ಜತ್ತು ತೋಜಾವೆ ಎಂಚ ಮಾಸ ಉಂಡು ನೆಟ್ಟು ಪಂದು ಮಾಸ ಮಸ್ತ್ ಶೋಕ್ ಇಪ್ಪುಂಡು ಬೊಕ್ಕ ಮೀನ್ಲ ಫ್ರೆಶ್ ತುಲೆ. ಒಂದು ವಿಡಿಯೋ ನಿಕ್ಲಗ ಇಷ್ಟ ಅಂಡ ಒಂಜಿ ಲೈಕ್ ಮಲ್ಪರೆ ಮದ್ದೆ ಪೋರ್ಚಿ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂ ಒಂದುಲ ರಂದಾಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪಲೆ ಪಂದು ಇನ್ನಿತ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮಲ್ಪೆ. Okay bye.